ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಕ್ಲಿನಿ ಅಲಂಗಾರ ಪೋಂದುಲ್ಲ ಯಾನ್ ಬೊಕ್ಕ ಅಮ್ಮ ಅತ್ತಿಗೆನ ಬಾಯಕ್ಕೆ ಉಂಡಂಚ ಅಡೆ ಪೋಂದುಲ್ಲ ಕೆದವಲು ಪೂತಿಕ್ಕುವ ಫ್ರೆಂಡ್ಸ್ 11 ಕಾಲಿಗೆ ಬಸ್ ಇತ್ತೇನೆ 11 ಐನ ಅಣ್ಣ 10 ನಿಮಿಷ ಉಂಡು ಸುಮಾರು ಪೋರಂಡ್ ಬಸ್ ಸ್ಟ್ಯಾಂಡ್ಗೆ ತಿಕ್ಕೊಂಡ ಇಜ್ಜ ಬಂದು ಗೊತ್ತುಜ್ಜಿ ತೂಗೋಡ ಉಲ್ಪೋದು ಬಸ್ ತಿಕ್ಕೊಂಡ ಹತ್ತು ದಾದ ಮಲ್ಪುಂಡು ಬಂದು ಮಾತೆರೆಗ್ಲ ಅಮ್ಮ ವೀಡಿಯೋಗೆ ವೆಲ್ಕಮ್ ಮಲ್ದೇರು ತೂವೊಂದು ಬಲೆ. ಹಲೋ ಗೈಡ್ಸ್, ಎಂಕುಲು ಅಲಂಗಾರಿಗೆ ಪೋಂದುಲ್ಲ ಅವಳು ಹೆಣ್ಣಕ್ಕನ ಮಗಳಿಗೆ ಬಯಕೆ ಇತ್ತ ಪಿದಾಡಿಯ ಇಲ್ಲಾರ್ದು ಪೇಂಟೆಗೆ ರೀಚ್ ಆಗೊಂದುಲ್ಲ. ನಾನು ಬಸ್ ಬರೋಡು 11 ಗಂಟೆಗೆ 11 ಕಾಲಿಗೆ 11 ಕಾಲಕ್ಕೆ ಬಸ್ ಇಟ್ಟು ಪಕ್ಕ ಪೋದು ನೀಡೋಡು ಜತ್ತು ಪಕ್ಕ ಪೋಕು ಫೈನಲಿ ಎಂಕಲು ಬಸ್ ಸ್ಟ್ಯಾಂಡಿಗೆ ರೀಚ್ ಆಗೊಂದುಲ್ಲ. ನಾವು ಊರು ಫೈನಲ್ 3 ನಿಮಿಷ ದುಂಬೆ ಬಸ್ ಸ್ಟ್ಯಾಂಡಿಗೆ ರೀಚ್ ಆಯ ಇದೆಂತ ಬರ್ತದ ಗಣಪತಿ ನಡಿಬೋದು ಗಣಪತಿ ದೇವರನ್ನ ಕೂದು ಒಕ್ಕ ಅಲಂಗಾರ ಪೋಯಿ ಬಂದು ಲೈನ್ ಉಂಟು, ಸುಮಾರು ಲೈನ್ ಉಂಟು. ಆಲ್ವಾಸ್ ಕಾಲೇಜ್ ಜೋಕ್ಲೇನ ಔಟಿಂಗ್ ಬಿಡ್ತಾರೆ ತಕ್ಕನ ಲೈನೇ ಜಾಸ್ತಿ ಜೋಕುಲೆ ಮೂರು ಗಣಪತಿ ಸೇವೆ ಇರುವಂತಹ ಭಕ್ತಾಭಿಮಾನಿಗಳೆಲ್ಲರೂ ಕೂಡ ಇಲ್ಲಿ ಒಳಗಡೆ ಬಹಳ ಆಶೀರ್ವಾದಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇವೆ. ಕ್ಲಿಯರ್ ಬರ್ಬೋದು. ದೇವೇರ್ನ ಅಲಂಕಾರ ಒಂದಿತ್ತು ನಂಚ ಕರ್ಟನ್ ಪಾಡಿತ್ತೇರು ಗಣಪತಿ ತೂವರೆ ಕಾಯ್ತು ಬೇಜಾರಾಂಟಿ ಇಡೆಮುಟ ಬತ್ತದು ನಾನೆಲ್ಲ ನೀರು ಪಾಡ್ನ ಹಣೆ ತೂವಡ ಇಡೆ ಮುಟ್ಟ ಬತ್ತ ತೂವರೆ ಕಾಯ್ತು ಗಣಪತಿ ಅದ ಇಡೆ ಮುಟ್ಟ ಬತ್ತ ಖಾಲಿ ಪೋಪುರ ಕಾಂಡು ಗಣಪತಿ ತೂ ಅಂದೆ ಪಾರ್ತೆ ಪಾರ್ದಿತ್ತೇರು ಅವು ಅಲಂಕಾರ ಒಂದಿತ್ತು ಪೂಜೆ ಗಂಚ ಪಿರಕು ಒಂದಿಲ್ಲ. ಓಂ ಶ್ರೀ ನಮಃ, ಓಂ ಕಾಮಕೋಶಪ್ರಿಯಾಯ ನಮಃ, ಓಂ ಅಗ್ರಗಣ್ಯಾಯ ನಮಃ, ಓಂ ಪುರುಷೋತ್ತಮಾಯ ನಮಃ, ಓಂ ಸ್ಥೂಲಗುಂಡಾಯ ನಮಃ, ಓಂ ರಾಮಣ್ಯೇ ನಮಃ, ಓಂ ಗಣಪಾಯ ನಮಃ, ಓಂ ಸ್ಥಿರಾಯ ಪಸ್ಪಿರಾಣೆ ಪೋಂದಿಲ್ಲ ಇಡೆ ಮುಟ್ಟ ಬಂದು ಬೇಜಾರಾಂಟು ಮೋನೆ ತೋರ್ತಿ ಕುಚ್ಚಿ ಗಣಪತಿ ಅಲಂಕಾರ ಒಂದಿತ್ತು ನೆಟ್ಟೆ ಎಲ್ಲಂಜಿ ಇನ್ನಿ ಒಂಚೂರು ಅಂಡಲ್ಲ ಜಾಗ ಉಂಟು ಎಲ್ಲಂಜಿ ಕಾರ್ದಿಯರ ಜಾಗ ಇಪ್ಪುಚ್ಚಿ ಲಾಸ್ಟ್ ಡೇ ಅದಮ್ಮ ಎಂಚೆಪ್ಪುಂಡು ರಶ್ ಅಣ್ಣ ಎಲ್ಲಂಜಿ ರಶ್ ಎಂಚೆಪ್ಪುಂಡು ಪಕ್ಕ ರಿಕ್ಷಾ ಮಾಡ್ಕೊಂಡು ಹೋಯ್ತೀಯ ಕಾರ್ ಪಾಡ್ರೆ ಜಾಗ ಇಪ್ಪುಚ್ಚಿ ಕೆಬಿತ ತು ಐಟ್ ಎಲ್ಲಿ ಹೆಚ್ಚಿಗೆ ಎಂಕೆಲ್ಲ ಬೋಡಿತ್ತನು ಜುಮ್ಕೆಡ ಮಲ್ಮಲ್ಲ ಉಂಟು ಒಂಜಿ ಬೋಡಿತ್ತನು ಸಿಲ್ವಾರು ಮೂಡ ಉಂಡು ಬರ್ಸ ಬತ್ತನ ಒಂಜೇ ಕೊಡೆ ಎನ್ನ ಕೊಡೆಲ್ಲ ಗಾಡಿ ಪೋತುಂಡು ಐಸ್ ಕೊಡೆ ಬನ್ನಾಗ ಹತ್ರ ಅಲಂಗಾರ ಪೋನಿಲ್ಲ ಬಸ್
ಬುಲಿಪೆಲೆ ಫ್ರೆಂಡ್ಸ್ ಇಂಕ್ ತರಬೇನೆ ಎತ್ತಿಲ್ಲ ಅಂಚಾನ ಅಮ್ಮಡ ವೀಡಿಯೋ ಮಲ್ಪಲೆ ಪಂಡೆ ಪಾಪ ಅರಿಂಕೋಸ್ಕರ ವೀಡಿಯೋ ಮಲ್ಪರ ಪೋಯರು ಮೊಬೈಲ್ ಸಮ ಪತ್ತೊಂದಿಜ್ಜಂಡಾರ ಫಸ್ಟ್ ಬೊಕ್ಕ ಮೊಬೈಲ್ ಸಮ ಪತ್ತಿಯರು ಸೇಮ್ ಡೇ ಊರು ಸ್ವಲ್ಪ ಗಣಪತಿ ಸೈಕಲ್ ಡ್ಯಾನ್ಸ್ ಪೂರ ತೂದು ಒನಸ್ತಡೆ ಬರ್ತದ ಕ್ಲಿಯರ್ ಇಜ್ಜಿ ಪೂರ ಬ್ಲರ್ ತೋಜೊಂದು ಅಲ್ಲೊಡ್ತಿತ್ತುಲೆ ಕುದ್ದೆದ ಅಲ್ಲಿ ಬೈದಲ್ಲ ಒನಸ್ಗುಂದೆ ಬೈದಿನಿ ಇಸ್ತುಲೆ ಅಲ್ಲಿ ಒನಸ್ಗುಂದೆ ಓಲ್ ಒನಸುಂದ ಅವ್ರಿಗೆ ಅಲ್ಲ ಗೈಸ್ ಇನ್ನಿತ ಈ ವ್ಲಾಗ್ ನಿಮಗೆ ಇಷ್ಟ ಆಗಿತ್ತು ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ತಿಲ್ಲ ಅಂಕಿತಾ ತುಳು ವ್ಲಾಗ್ಸ್ ಚಾನಲ್. ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಗಲೇನಿ ಅತ್ತಿಗೆನ ಬಾಲ್ ತೊಟ್ಟಿಲ್